ನಮಸ್ಕಾರ ಯಾನಿಕ್ಲ ಮೋಕೆದ Mallika Amin. Welcome to Mallika Amin blogs channel. ಇನಿ ದಾದ ಪಂಡ ಸುಮಾರು ದಿನ ಅಂಡ್ ಓಕೆ ನಾ ಮೀನು ತಿನ್ನಂದೆ ಪೂರ ಮಸ್ತ್ ಪಂಡ ಮಸ್ತ್ ಸಮಯ ಅಂಡ್ ಕೈತಲ್ ಕೈತಲ್ ಒಂಜಿ ವರ್ಷ ಅಂಡೆ ಅಪ್ಪಣ ಯಾನ್ ಇಲ್ಲ ಪನ್ನ ಕೋರಿ ಕಜಿಪು ಮಲ್ಪುನ ಎಂಕ್ ಮೀನು ತಿನಿಯರ್ನ ತಿಕ್ಕೊಂದಿತ್ತಿಜಿ. ಅಂಚ ಇನಿ ಎಂಕುಲು ದಾದ ಪಂಡ ಮುರು ಮೀನು ದೆತ್ತೊಂದ ಓಕೆನಾ ಮುರು ಮೀನು. ಸೊ ಇನಿ ಯಾನ್ ಮುರು ಮೀನು ಕಜಿಪು ಮಲ್ತೊಂದುಲ್ಲೆ ಓಕೆನೆ. ಸೊ ಬಲೆ ಎಂಚ ಮಲ್ಪುನು ಅಂತುಲೆ ಕಲ್ಪದ್ ಕೊರ್ಪೆ ನಿಕ್ಲೆ. ಮೀನು ಮಲ್ಪುನು ಪಂಡ ಭಯಂಕರ ಇಷ್ಟ. ಕಕ್ಕೆ ಆಲ್ರೆಡಿ ಬತ್ಕೊಂಡು ಬಲೆ ಬಲೆ ಮಲ್ಪುಕ ಬಲೆ ಮೀನು ಮಲ್ಪ. ಇತ್ತೆ ತುಲೆತ ನಮ್ಮ ಮುರು ಮೀನು ಮಲ್ಪುನಗ ಏಪಲ ಸೈಡ್ದ ಮುಳ್ಳುನು ತರ್ತ್ ದೆಪ್ಪೊಡು. ದಾಯೆ ಪಂಡ ಅವು ಮುರು ಮೀನು ಡಿಸ್ಕೋ ಪೂರ ಅವು ಪೂರ ಚೋಲಿ ದೆಪ್ಪುನ ಮೀನು. ರಡ್ಡ್ ಸೈಡ್ಲತೆ ತರ್ತುದು ಮುಳ್ಳು ದೆಪ್ಪೊಡು. ಬೊಕ್ಕ ಅವೆತ ಮಿತ್ತ್ ದಾದ ಮಿತ್ತುಲ ಒಂಜಿ ಉಂಡತ ಅವುಲ ರೆಕ್ಕೆನ್ ದೆಪ್ಪೊಡು ನಮ. ಬೊಕ್ಕ ಈ ಇಂದು ನಮ್ಮ ಈ ಮುರು ಮೀನ್ದ ಮುಳ್ಳುನು ಸಾರಿ ಮುಳ್ಳತ್ತು ಮುಟ್ಟೆನ್ ನಮಕ್ ರಡ್ಡ್ ರೀತಿ ಮಲ್ಪೆರೆ ಆಪುಂಡು. ಯಾನ್ ಅವು ಇತ್ತೆ ನಿಕ್ಲೆ ತೋಜಿಪಾವೆ ಒಂಜಿಂಚ ಮಲ್ಪುನು ಪಂಡ ಅವೆತ ಬಾಯಿನ್ ಮಾತ್ರ ಸ್ಟಾರ್ಟಿಂಗ್ ಚೂರು ಬಾಯಿನ್ ಮಾತ್ರ ದೆತ್ತುದು ಮುಟ್ಟೆ ಮಲ್ಪೆರೆ ಆಪುಂಡು. ಬೊಕ್ಕ ಇಜ್ಜಿಂಡ ನಮ ನಾರ್ಮಲ್ ಆದ್ ಪೂರ ಬಂಗುಡೆ ಮೀನ್ದ ಪೂರ ಇಂಚ ಮುಟ್ಟೆ ಇಂಚ ಸೈಡ್ ದೆಪ್ಪು ಅಂಚಲ ಮಲ್ಪೊಲಿ. ಪಂಡ ಕೆಲವೆರ್ ಪೂರ ಅವು ಇಂಚ ತಿನ್ಪೆರ್ ಗೊತ್ತಾಂಡೆ, ಅವೆಕ್ಕೋಸ್ಕರ ಇಂಚಲ ಮಲ್ಪೊಲಿ. ಪಂಡ ಜಸ್ಟ್ ಐತ ಬಾಯಿ ದೆತ್ತುದು ಮುಟ್ಟೆ ಇಂಚ ಮುಲ್ಪರ್ದ್ ಕಟ್ ಮಲ್ತುದು ಬೊಕ್ಕ ಮೀನ್ದ ಚೋಲಿ ದೆತ್ತುಂಡ ಪೂರ ಆಂಡ್. ತೂಲೆ ಮುಟ್ಟೆ ಅಲ್ಲ ಇಟ್ಟು ತೆತ್ತಿ ಪೂರ ಉಪ್ಪುಂಡು. ತೆತ್ತಿ ಯಾನ್ ತೆತ್ತಿ ಪೂರ ತಿನ್ಪುಜಿ, ಎಂಕ್ ಅವು ನರಕ ಆಪುಂಡು. ಅವು ತೂಲೆ ಅಂಚ ಮಲ್ತ್ಂಡ ಆಂಡ್. ಇತ್ತೆ ಐತನ ಕಟ್ ಮಲ್ಪೊಡು ನಮ. ತೆತ್ತಿ ತೆತ್ತಿ ತಿನ್ಪುನಕ್ಲೆ ತೆತ್ತಿ ಪಾಡೊಡು, ಇಜ್ಜಿಡ ದೆತ್ತ್ ದಕ್ಕುಲೆ. ಯಾನಂಡ ದಕ್ಕುವೆ ಮಲ್ಪೆರೆ ಇಲ್ಲಲ್ ತಿನ್ಪೆರ್ ಅತ್ತ ಐಕೋಸ್ಕರ ದೀವೊಂಡೆ. ಇತ್ತೆಲೆ ಐತ ಉಂದು ಪೂರ ಉಪ್ಪುಂಡು ಗಲೀಜು ಗಲೀಜು ಪೂರ ಅವೆನ್ ಪೂರ ದೆತ್ತ್ ದೆಪ್ಪೊಡು. ಐಟ್ ಬೊಕ್ಕ ದಾದ ಮಲ್ಪೊಡು ಪಂಡ ಅಲ್ಲ ಇಡೆಗ್ ಇತ್ತೆ ಆಂಡ್ ಇತ್ತೆ ಮುಟ್ಟೆ ಆಂಡ್. ಕೆಲವರು ದಾದ ಮಲ್ಪೆರ್ ಪಂಡ ಅವು ಒಲೆ ನಕ್ಷತ್ರ ಲಕ ಒಂಜಿ ಉಂಡತೆ ಇಂಚ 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 ರೋಮ ರೋಮ ಅವು ಪೂರ ತಿನ್ಪುಜೆರ್. ಯಾನ್ ಪೂರ ಅವು ತಿನ್ಪುಜಿ, ಎಂಕ್ ಅವು ಪೂರ ತೂನಗ ಗಲೀಜು ಆಪುಂಡು. ಓಕೆನಾ. ಇತ್ತೆ ನೆಕ್ಸ್ಟ್ ಅವು ಇತ್ತೆ ನಕ್ಷತ್ರದ ಪೂರ ಇತ್ತಿನ ತಿನಂದಿನಕುಲು ಈ ಬಂಗುಡೆ ಮೀನು ಮಲ್ಪುಲಕನೆ ಮಲ್ಪೊಲಿ. ಯಾನ್ಕುಲು ಜಾಸ್ತಿ ಅಂಚನೆ ಮಲ್ಪುನಿ. ಯಾನ್ ಇತ್ತೆ ನಿಕ್ಲೆ ತೊಜ್ಪಾಯರೋಸ್ಕರ ಮಲ್ತೀನಿ. ನೆಕ್ಸ್ಟ್ ಅಲ್ಲೇ ಅಂಚ ತರ್ತ್ ದೆತ್ತುಂಡ ಚೋಲಿ ನಮಕ್ ಟಪ್ ಅಂದ್ರ ಪಕ್ಕ ಬರ್ಪುಂಡು. ತೂಲೆ ಇತ್ತೆ ಇಪ್ಪೆ ತೂಲೆ ಅಲ್ಲ ಇಂಚ ಬರ್ಪುಂಡು. ಓಕೆ ಇಂಚ ಚೋಲಿ ದೆತ್ತುಂಡ ಚೋಲಿ ದೆತ್ತುದು ಅವೆತ ಬಾಲನ್ ಇಂಚ ಟಟಕ್ ಅಂದ್ ಕಟ್ ಮಲ್ತುದು ರಡ್ಡ್ ತುಂಡು ಮಲ್ತುದು ಪಾಡುಂಡ ಆಂಡ್. ಅಡೆಗ್ ಮುರು ಮೀನು ಮಲ್ತುದು ಆಂಡ್. ಸುಲಭ ಮಸ್ತ್ ಸುಲಭ ಮುರು ಮೀನು ಮಲ್ಪೆರೆಗ್. ರಡ್ಡ್ ತುಂಡು ಮಲ್ಪುನು ದೆತ್ತ್ ಬಿಸಲೆ ಪಾಡುನು. ಇತ್ತೆ ನೆಕ್ಸ್ಟ್ ದ ಮೀನು ಮಲ್ಪುಕ ನಮ ಉಂತುವೆ. ಅವೆಂಚ ಪಂಡ ಯಾನ್ ನಿಕ್ಲೆ ಪಂಡೆ ಪಿರೊಂಜಿ ರೀತಿ ಮುಟ್ಟೆ ದೆಪ್ಪೊಲಿ ಪಂದ್ ಅಂಚ. ಓಕೆ ಇತ್ತೆ ಅಂದೆ ಈ ಮುಟ್ಟೆ ಎಂಚ ದೆಪ್ಪುನು ಪಂಡ ಸೇಮ್ ಐತ ಮಂಡೆ ಸ್ಟಾರ್ಟಿಂಗ್ ದೆಪ್ಪೊಡಲೆ ಪಂಡ ಇಂಚ ಈ ಶೇಪುಡು. ಓಕೆ ತುಲೆ ಸುರುಕು ಐತ ಸಾರಿ ಮಂಡೆ ಅತ್ತ್ ಬಾಯಿ ದೆತ್ತ್ ನಮ್ಮ ಈ ಬಂಗುಡೆ ಬೂತಾಯಿ ಬೊಕ್ಕ ಈ ಡಿಸ್ಕೋ ಮೀನು ಪೂರ ಮಲ್ಪುವತೆ ಸೇಮ್ ಅಂಚನೆ ಮಲ್ಪರೆ. ಪಂಡ ಅವೆಟ್ ಎಕರ್ದೆಟ ಒಂಜಿ ನಕ್ಷತ್ರ ನಕ್ಷತ್ರದ ಅಂಚನೆ ಇತ್ತಿನ ಅವು ದಾದನ ಎಂಕ್ ಗೊತ್ತುಜ್ಜಿ, ಮೀನ್ದ ಕೆಬಿ ಆದಿಪ್ಪೊಡು ದಾದನ. ಅವು ಪೂರ ಈ ಇಂಚ ಮಲ್ತ್ಂಡ ಅವ್ನು ದಕ್ಕೆರೆ ತಿಕ್ಕುಂಡು ನಮಕ್. ದಕ್ಕುನಾನ್ ಪಾಡ್ನಕುಲು ಪಾಡ್ಲೆ ತಿನ್ಪಿನಕುಲು. ಎಂಕುಲು ಅಂತೂ ಯಾನಂತೂ ತಿನ್ಪುಜಿ, ಎಂಕ್ ಇಂಚನೆ ಮಲ್ಪೊಡು. ಸೊ ಇತ್ತೆ ನಮ ದಾದ ಪನ್ಪ ಪಂಡ ಆಲ ನಕ್ಷತ್ರ ಪೂರ ನಮಕ್ ದಕ್ಕೆರೆ ತಿಕ್ಕುಂಡು. ತೆತ್ತಿ ಪೂರ ನಮ ಐಟ್ ದೆಪ್ಪೊಡು. ಸುರುಕು ತೆತ್ತಿ ದೆತ್ತುದು ಬಿಸಲೆ ಪಾಡೊಡು. ತೆತ್ತಿ ಪೂರ ಉಪ್ಪುಂಡು ಅವ್ನು ದೆತ್ತುದು ಬಿಸಲೆ ಪಾಡ್ದು ಬೊಕ್ಕ ಅಲ್ಲೇ ಬಂಜಿ ದಡಿ ಪನ್ಪೆರ್ ಮೀನ್ದ ಬಂಜಿ ದಡಿ ಅವ್ನು ದೆತ್ತುದು ನೆಕ್ಕ್ ಕಜಿಪು ದೆಕ್ ಪಂಡ ಬಿಸಲೆ ಪಾಡ್ದು ಬುಡೊಡು. ಅಲ್ಲ ಅವು ನಕ್ಷತ್ರ ಲಕ ಪೂರ ಉಂಡತೆ ಅವು ದಾದ ಪಂಡ ದಕ್ಕೆರೆ ತಿಕ್ಕುಂಡು ನಮಕ್. ಇಜ್ಜಿಂಡ ಅಂಚ ಮಲ್ತ್ಂಡ ಆ ನಕ್ಷತ್ರದೇನು ನಮ ಕಜಿಪು ಪಾಡುವೆರ್ ಕೆಲವೆರ್ ಪಾಡುವೆರ್ ಸುಮಾರು ಜನ ತಿನ್ಪೆರ್. ಎಂಕಲ ಅಂಚಿನಕುಲು ಪಂಡ ಎನ್ನಂಚಿನಕುಲು ತಿನ್ಪುಜೆರ್ ಗಲೀಜು ಜಾಸ್ತಿ ಆಪುಂಡು. ನೆಕ್ಸ್ಟ್ ತೂಲೆ ಸೇಮ್ ನನ ಐತ ಕೆಲವು ದೆಪ್ಪುನ ಪೂರ ದೆತ್ತದೆ ಚೋಲಿ ದೆತ್ತದೆ ಮೂರುಂಡ But I'll ಅಡೆಗ್ fix it, ಮೀನು fix on. it. Love, love, love. I wanna be strong, strong, strong. We're doing wrong, wrong, wrong. But we'll change it, change it. I would like to tell you my endless dreams. I would like to go with you into the street. Please don't deny your love makes me feel alive. Love, love, love. I wanna be strong, strong. Finally ಮೀನು ಮಲ್ತದಾಂಡ್ ನನ್ನ ತುಕ ಕಜಿಪ್ ಮಲ್ಪುಗ ಪೋಯ್ ಕರೆಂಟ್ ಇಜ್ಜಿ ಇನ್ವರ್ಟರ್ಗೆ ಜಾಸ್ತಿ ಲೋಡ್ ಆಪುನಂದು ಆಪುಂಡು ತೂಕ ಕರೆಂಟ್ ಬತ್ತನ ಕರೆಂಟ್ ಬತ್ತಿವ ಕಣ್ಣ ಕಡೆಕ್ ಬಲೆ ಬಲೆ ಬೊಕ್ಕ ಮಧ್ಯಾಹ್ನ ಒಂಚೂರು ಗಮ್ಮತ್ ಉಂಟ ಮೀನ್ಡ ಮಾತ್ರ ಸುಧಾರ್ಕ ಇತ್ತೆ ಸದ್ಯಗ್ ನಮ್ಮಡೆತ್ತೆ ಕರೆಂಟ್ ಇಜ್ಜಿ. ಓಕೆ, ಇನ್ವರ್ಟರ್ ಉಂಡು, ಅವು ದಾದನ ಲೋಡ್ ಬೂರುಂಡು ಅಂಚೆ ಇಂಚ ಪನೊಂದುಲ್ಲೆರ್, ಗೊತ್ತುಜ್ಜಿ ದಾದಂದ್. ಕರೆಂಟ್ ಬತ್ತಿ ಬೊಕ್ಕ ನಮ್ಮ ಕಡೆಕ ಇಕ್ ಇತ್ತೆ ಫಸ್ಟ್ ಇತ್ತೆ ನಮಕ್ ದಾದ ಪೂರ ಬೋಡು ಅವೆನ್ ಇತ್ತೆ ಪ್ರಿಪೇರ್ ಮಲ್ಪುಗ ಪಂಡ ಇತ್ತೆ ನಮ್ಮ ಮೀನಿಗೆ ತರೆಕ್ ಪಾಡ್ನ ದುಂಬು ಎಂಕಲ್ ಅಂಚ ಮಲ್ಪು ಪಂಡ ಈ ಕಾಂಡ ಬೊಕ್ಕ ಟೊಮೆಟೊ ಐಕ್ ಬೊಕ್ಕ ಕಾಯಿ ಮುಂಚಿ ಪೂರ ಪಾಡ್ದ್ ಬೊಕ್ಕ ಶುಂಠಿ ಈತ್ ಪೂರ ಪಾಡ್ದ್ ಬೇಯರ ದೀಪ, ಓಕೆನಾ? ಐಟ್ ಬೊಕ್ಕ ಎಂಕ್ಲ ಅರೆಪು ಪೂರ ಪಾಡುವ. ಊರ ಒಂಜಿ ಕೊದಿ ಬತ್ತಿ ಬೊಕ್ಕ ಕೊದಿ ಕುದಿ ಸಮಥಿಂಗ್ ಗೊತ್ತಿಜ್ಜಿ, ಕೊದಿ ಕೊದಿ ಬಬಲ್ ಬಬಲ್ ಬತ್ತಿ ಬೊಕ್ಕ ಎಂಕಲ್ ಇಂದನ್ ಪಾಡುವ ಪಂಡ ಅರೆಪುನ್ ಪಾಡುವ. ಐಟ್ ಬೊಕ್ಕ ಅರೆಪು ಕೊದಿದ್ ಬೊಕ್ಕ ಮೀನ್ ಪಾಡುವ. ಸೊ ಇತ್ತೆ ಉಂದು ಪೂರ ಸುರುಕು Doing wrong, wrong, wrong. But I'll try to fix it. Love, love, love. I wanna be strong, strong. We're doing wrong. ನೀರುಳ್ಳಿ ಪೂರ ಮೂರಂದೆ ಒಂಜಿ ಒಂಜಿ ವರ್ಷ ಒಂಜಿ ನಿಂಚ ಕಾಣ್ತ ನೀರುಳ್ಳಿ ಮಾತ ಮೂರಂದೆ ಒಂಜಿ ವರ್ಷ ಒಂದು ಬತ್ತುಲ್ಕ ಇತ್ತಲ್ ಒಂಜಿ ವರ್ಷ ಒಂದು ಬತ್ತನ. ಒಂಜಿ ನೀರುಳ್ಳ ಕಂಡ ಮೂರ್ನಾಗನೆ ಕಣ್ಣು ಪೂರ ನೀರು ಬರೋಣ. ಅದು ಮಾಡಿ ಎತ್ತು ಕಂಡ ನೀರುಳ್ಳಿ ಮೂರಂತ ನಿಂಗೆ ಗೊತ್ತು. ಅಂದ್ರೆ ನಮ್ಮ ಪೋಯಿ ತಾರೆ ಬೇರೆಕ ತಾರೆ ಪಂಡ ಪುಲಿ ಮುಂಚಿ ಮಲ್ಪೊರಂತನ ಚೂರು ತಾರೆ ಪುಲಿ ಮುಂಚತ್ ಇಂಚ ಮಲ್ಪೊರಂತನ ಒಂಚೂರು. ನಾನು ಅದೇ ನಮ್ಮ ಎಕ್ಸ್ಪ್ಲೇನ್ ಮಾಡ್ಬೇಕು. ಇಲ್ಲಿ ಇಲ್ಲಿ ಬಯ್ಯ ನಮ್ಮ what ಪತ್ರೊಡೆ ಮಲ್ಪೆರು ಪತ್ರೊಡೆ ಯಾನ್ ಪತ್ರೊಡೆ ನಿಕ್ಲೆ ಪೂರ ಎಕ್ಸ್ಪ್ಲೇನ್ ಮಲ್ಪೆರು. ಏ ನಮ್ಮ ಮೀನು ಪೂರ ಮಲ್ಪೆರ್ನೆ ಬರ್ಪುಜಿ, ಯಾನೆ ಕಲ್ಪದ್ ಪೂರ ಕೊಡ್ತೀನಿ. ಏ ನಮ್ಮ ದಾಲ ಗೊತ್ತುಜಿ ಅರೆ ಮೀನು ಈ ಪಾಯದ ಮೀನು ಪೂರ ಮಲ್ಪೆರ್ನೆ ಗೊತ್ತುಜಿ. ಯಾನ್ ಪಂದು ಕೊಡ್ದದ್ ಬೊಕ್ಕ ನಾನು ಮಲ್ತೀನಿ. ಐನೋ ಜಲ. ಸರಿ, ನಮ್ಮ ತಾರೆ ಪೆರಕ ಬಲೆ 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 ಬಲೆ. ಈ ನಮ್ಮ ಪಂಡೇರು ಯಾನೆ ಪೆರಪೆಂದು ಇಕ್ ಬೊಕ್ಕ ಯಾನ್ ಪಕರೆ ಬುರ್ದು ಕೊರಿಯ ಬೊಕರೆ ಬೇಜಾರಾರ ಬಲ್ಲಿ ಆತ ಐಕ್ ಯಾನ್ ಬುರ್ದು ಕೊರಿಯ ಈರೆ ಪೆರೆಲೆ ಅಂತ. ಎಂಕ್ಲ ತಾರೆ ಪೆರೆದಾಂಡ್. ಓ ಚಾರ್ಜ್ ಇಲ್ಲ. ತಾರೆ ಪೆರೆದಾಂಡ್. ಇನ್ನು ನಮ್ಮ ಒಂಜಿ ಉಲ್ಟ ಬೇಲೆ ಮಲ್ತೆರ್ ರಪ್ ಸುರುಕು ದಾದ ಮುಂಚಿಲ ಪುಲ್ಲಿಲ ಕಡೆಯರು. ಅವು ಎಂಕುಲು ಇನ್ವರ್ಟರ್. ಐಕ್ ಲೋಡ್ ಬೂರುನು ಬಂದು ಅಂಚ ಮಲ್ತೊಂದುಲ್ಲೆರ್ ತುಲೆಂದು ಟರ್ಮರಿಕ್ ಮಂಜಲ್ದ ಪೊಡಿ ಪಾಡೋಡು, ಮಂಜಲ್ದ ಪೊಡಿ, ಅರಶಿನ ಅರಶಿನ ಹಾಕ್ಬೇಕಾಯ್ತು ಅರಶಿನ. ಅಣ್ಣ ಜಿಂಗ್ ಮಲ್ತಾನೆ. ನಾಯಿಗೆ ಕೊಡ್ತಾನೆ. ನಾಯಿಗೆ ಕೊಡ್ತಾನೆ. ನಮ್ಮ ಕಜ್ಜಿ ಮಲ್ಬಿಡ್ತು ಐಟ್ ಮುಗುಲ್ ತುಯ್ಯರ ರಡ್ಡ್ ಕಲರ್ ದಾದ ಪಂಡ ಇನ್ವರ್ಟರ್ಗೆ ಲೋಡ್ ಬೂರುನೆಂಕುಲು ಮುಂಚಿಲ ಪುಲಿಲ ಸಪ್ರೇಟ್ ಕಡೆದು ಬೊಕ್ಕ ಪಾಡ್ನ ಸ್ಮಾಲ್ ಸ್ಮಾಲ್ ಐಟಮ್ಸ್ ಮಾತ ಪಂಡ ಜೀರಿಗೆ, ಎಡ್ಡೆ ಮುಂಚಿ, ಸಾಸಿವೆ, ದಾಸಿವೆ, ಒಂದು ಸಾಸಿವೆ ಬೊಕ್ಕ ಕೊತ್ತಂಬರಿ ಅವನ್ ಪೂರ ಸಪ್ರೇಟ್ ಕಡೆದು. ತಾರಾಯಿ ಪೂರ ಪಾಡ್ದು ಅವನು ಸಪ್ರೇಟ್ ಕಡೆದು ರಡ್ಡ ರೇಪ್ ಮಲ್ತ. ನನ ನಿಜ ಧ್ಯಾನ ಎಕ್ಕಡೆ ಪನ್ನಿ ಅಂಕುಲು ಫಸ್ಟ್ ಅವನು ಏಪಲ ಬೇಯ್ಯರ ಇಪ್ಪ. ಅವನು ಒಟ್ಟಿಗೆ ಬೇಯ್ಯರ ಪಾಂಡಲ್ ದಾಲ್ ಆಪುಜಿ, ಸಪ್ರೇಟ್ ಬೇಯ್ಯರ ದಿನಲ್ ದಾಲ್ ಆಪುಜಿ. ಬೊಕ್ಕ ನಮ್ಮ ಪೊತ್ತುದು ಕಜಿಪ್ ಮಲ್ಪುಜಿ ಅದೇ ಅಮ್ಮ. ಹಾಂ, ಎಂಕುಲು ಪೊತ್ತುದು ಕಜಿಪ್ ಮಲ್ಪುಜಿ. ಎಂಕುಲು ಪೊತ್ತು ಜಿನ್ನಲ್ ಎಂಗ ಪೊತ್ತುದು ಮಲ್ತಿಲ್ಲ ಕಣಿಪ್ಪು ನತೆಮ್ಮ ಕಜಿಪ್. ಕೋರಿ ಮಾಸ. ನಮ್ಮ ಕೋರಿಲ ಮಟನ್ಲ ಮಾತ್ರ ಪೊತ್ತುದು ಪೊತ್ತುದು ಮಲ್ಪುನಿ. ಅವೆಲ್ಲ ಪೂರ ನಮ್ಮ ಜ್ಞಾನ ಕಲ್ಪದಿನ ಅಮ್ಮ ಚೂರು ಬಿಲ್ಡಪ್ ಇಲ್ಲ. ಎನ್ನ ಯಾನೆ ಇತ್ತು ಬೇರೆ ಪೂರ. ನಿಕ್ಲೆಗ್ ಎಣ್ಣೆ ಹೆಂಗೆ ಕಜಿಪು ಒಂಜಿ ದಿನ ಮಲ್ತ್ ತೋಜ್ಪಾವೆ. ಮೇರಿ ಅರ್ಜೆಂಟ್ ಅರ್ಜೆಂಟ್ ಕೂತು ನಿಕ್ಕೆ ಕಡು ನಮ್ಮ ಪೂರ ಮೂರ್ದಿತ್ತಿನ ಪಾಡ್ದು, ನೀರು ಪಾಡ್ದು, ಉಪ್ಪು ಪೂರ ಪಾರ್ದು ಬೇಯ್ಯರ ದೀವೊಡು. ಕೊದಿದ್ ಬೊಕ್ಕ ಮೀನು ಪಾಡ್ರೆ. ಓಕೆ. ಹ್ಞೂ ನಮ್ಮ ಪನ್ನೀರ್ ಯಾನ್ ಮಸ್ತ್ ಬಚ್ಚಿದ್ ಬೈದೆ. ಅದಕ್ಕೋಸ್ಕರ ನೆಕ್ಸ್ಟ್ ಟೈಮ್ ಯಾನ್ ಕಜಿಪ್ ಮಲ್ಪೊಡಿಗೆ. ಬಟ್ ಯಾನ್ ಶೋಕ್ ಮಲ್ತ್ ಮೀನು ಪೂರ ಮಲ್ತದಿತ್ತೆ. ಯಾನ್ ಮಲ್ಪುಂಡ ಕಜಿಪ್ ಅರ್ನೆರ್ದು ಚೂರು ಶೋಕ್ ಆಪುಂಡು. ಎಂಕ್ ಅರ್ ನೆರೊಂದು ಪೋವೊಂದುಲ್ಲೆರ್. ಇನಿ ಆ್ಯಕ್ಚುಲಿ ಮಸ್ತ್ ಅಮಸರ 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 ಅಮಸರಡ್ ವೀಡಿಯೋ ಮಲ್ತೀನಿ. ಇಜ್ಜಿಂಡ ಅತ್ ಯಾನೆ ಮಲ್ಪುನ ಆರಾಮ್ಸೆ ಮಲ್ಪುವೆ. ನಮ್ಮಗ್ ರಡ್ಡ್ ನಾಯಿಗ್ ನುಪ್ಪು ಪಾಡ್ಚಿಂಡ ಬಂಜಿ ಜಿಂಜುಜಿ. ಐಕ್ಕೋಸ್ಕರ ಬೇಗ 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 ಕಜಿಪು ಎಂಕುಲು ಪಂಡ ಇಜ್ಜಿಂಡ ಎಂಕುಲು ಮಲ್ಪುನ ರೀತಿಯೇ ಬೇತೆ. ಪಂಡ ಇತ್ತೆ ಪಂಡ ಪಂಡೆತೆ ಕಡೆ ಇನ್ವರ್ಟರ್ ಲೋಡ್ ಬೂರ್ನೊಂದು ರಡ್ಡ್ ರಡ್ಡ್ ಸಲ ಕಡೆಯ. ಪಂಡ ತಾರಾಯಿ ಒಂಜಿ ಸಪ್ರೇಟ್ ಕಡೆಯ, ಮುಂಚೆ ಒಂಜಿ ಸಪ್ರೇಟ್ ಕಡೆಯ. ಇಜ್ಜಿಂಡ ಎಂಕುಲು ಅವ್ನ ಒಟ್ಟಿಗೆ ಕಡೆಪ ಗೊತ್ತಾನೆ. ಒಟ್ಟಿಗೆ ಕಡೆದು ಫಸ್ಟ್ ಅವನು ಬೇಯ್ಯರೆ ದೀಪ. ಇಜ್ಜಿಂಡ ಇಂಚಲ ಮಲ್ಪ ಪಂಡ ಒಟ್ಟಿಗೆ ಪೂರ ಪಾಡ್ದು ಒಟ್ಟಿಗೆ ಬೇಯ್ಯರೆ ದೀಪ. ಬಟ್ ಎಂಕ್ ಪೊತ್ತದ ಕಜಿಪ್ ಮಲ್ಪುಜ. ಓಕೆನಾ? ಅರೆಪ್ಪು ಕೊದ್ದಿಲ್ಲ. ನನ್ನ ನಮ್ಮ ಮೀನು ಪಾಡ್ಕ. ಆಲ್ರೆಡಿ ಅಮ್ಮ ಉಪ್ಪು ಪೂರ ಪಾಡ್ದೆ. ಅಮ್ಮ ಉಪ್ಪು ಪಾಡ್ದಾರದ? Change it, ಉಪ್ಪು ಪೂರ ಪಾಡ್ದೆ. ಸೊ ಇತ್ತೆ ಮೀನು ಪೂರ ಪಾಡ್ದಾಂಡೆ. ಆ್ಯಕ್ಚುಲಿ ಮೀನು ಪೂರ ನಿಪ್ಪುಂಡು, ಮೀನು ಪೂರ ಪಾಡ್ದಾಂಡೆ. ಸೊ ಇತ್ತೆ ಒಂಚೂರು ಮೀನು ನನ್ನ ಬೇಯ್ಯಾಡ್. ನನ್ನ ಪಿರ ಅರೆಪ್ಪು ಪಾಡ್ದ ಬೊಕ್ಕ ಇತ್ತೆ ಮೀನು ಪಾಡ್ದಾಗ ಪಿರೋರ ನಮಕ್ ಕೊದ್ಯೋಡು. ಓಕೆ, ಮುಚ್ಚಿಕಮ್ಮ. ಹೆಂಗೆ ಗೊತ್ತುಜಿ ಕೆಲವರ್ನ ಇಲ್ಲಡ್ ಇನಿ ಮೀನು ಮಲ್ಪುಜೆರಿಗೆ ಎಲ್ಲ ಅಷ್ಟೇ ಮೀನು. ಅದು ಎಂಕ್ಲು ಇನಿ ಮಲ್ಪುವ ಎಲ್ಲ ಫುಲ್ ತರಕಾರಿ. ಬೊಕ್ಕ ಐತೆಲ್ಲ ಅಂಚಿ. What ಅಮ್ಮ, ಅವು ದಾದೆ ದಾದೇಸಿ? ಇದು ಏನೇ ಬಂತೀನಿ. ಎನ್ನ ಅಮ್ಮಲ್ನ ಸಬ್ಸ್ಕ್ರೈಬ್ ಮೇಲೆ. ಹಾಂ, ದಾದೇಸಿಗೆ ನಮ್ಮ ಇಲ್ಲಲ್ಲಿ ಮಟನ್ ಚಿಕನ್ ಪೂರ ಉಂಟು. ಬಲೆ ಬರ್ಪಿನ ಪೂರ ಬಲೆ ಕುಜಿಲ್ ದರ್ಪರೆ ಪೂರ ಮಸ್ತ್ ಗಮ್ಮತ್ತುಂಡು. ಕಜ್ಜಿ ಇಂಚ ಕೊದ್ಯೋಡು. ಇಂಚ ಕೊದ್ದಿದಾದ್ ಬೊಕ್ಕ ತುಳ್ಳೆ ತುಂಡು ಪೂರ ತುಳ್ಳೆಲೆ. ಇಂಚ ಕೊದ್ದಿದಾದ್ ಬೊಕ್ಕ ಒಣಸಿಗೆ ಪಾರ್ದು ಬಿರದ್ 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 ನೋಡು. ಓಕೆ, ಅಮ್ಮನೊಟ್ಟಿಗೆ ನಿಮ್ಮ ಮಾರ್ಲೆ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಪನೊಂದು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ಬರ್ಪೆ. ಮತ್ತೆ ನನ್ನ ಪೋದು ಅಮ್ಮಡ ಪೋದು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಮ್ಮ ಪಲ್ಲೆ ಪಂಡ ನಾಯ್ದ ಕಡೆ ನೆರಡೆ ತಿಂತೆ. ಸೊ ಇಂಥ ವೀಡಿಯೋ ಇಡಗೆ ಎಂಡ್ ಮಲ್ತಂದಿಲ್ಲ. ನಿಕ್ಲೆಗ್ ವೀಡಿಯೋ ಇಷ್ಟನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಪನೊಂದು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪನೊಂದು. ಇನ್ನಿತ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ. ಮಾತಿರ್ಲ ಉಡಲ್ ದಿಂಜಿ ಸೊಲ್ಮೆಲು. Thank you.